ಗೈಸ್ ಗುಡ್ ಮಾರ್ನಿಂಗ್ ಅತ್ತು ಮಧ್ಯಾಹ್ನ ಒಂದು ಬತ್ತಿಂದು ಇತ್ತೆಂಕ್ಲು ಒಂಜಿ ಕೊಡಿಗೆ ಪಿದೊಡೊಂದುಲ್ಲ ಇನಿ ಏರ್ನಲ್ಪ ಪಂಡ ಏರು ಮಾಮಿ ಇಲ್ಲಿರುತ್ತೆ ಆರ್ನ ಅಮ್ಮನ ಅವನಿಕ್ಲೆ ಗೊತ್ತಾ ಒಂದು ಪಂಡ ಎಂಕ್ ಬಾವ ಅವಡು ಆರ್ನ ಬೊಡೆ ದಿನ ಬಾಯ್ಕೆ ಅಂಚ ಇತ್ತೆ ಪಿದೊಡೊಂದುಲ್ಲೆ ಇದು ತಲೆ ಕಟ್ಟಿದು ಪುರ ಆತನದೆ ತಿಳಿ ಸೀರೆ ತುತ್ತುಡು ಏನು ಸೀರೆ ತುತ್ತದು ನಿಕ್ಲೇಗೆ ತಿಕ್ಕಬೇ ಓಕೆನಾ ಅದಕ್ಕೆ ಪಿದಡ್ಗ ಬುಕ್ಕ ಪಿದಡ್ನರ್ದುಕ್ಕ ಎಂಕ್ ಮೊಬೈಲ್ ಪಾತಿರೇನೆ ಆಪುಜಿ ಟೈಮ್ ಆದಿಪ್ಪುಡು ಅಂಚ ಸೀರೆ ತುತ್ತದ ಐತೆ ರಪ್ಪ ಸೀರೆ ತುತ್ತದ ನಿಕ್ಲೇಗೆ ಅಂತ ತಿಕ್ಕ ಓಕೆನಾ ಗೈಸ್ ಏನು ರೆಡಿ ಆಯೆ ಕುಜಾಲು ನಿಂಚನೆ ಪಡ ಉಳ್ಪೋದು ಕಿಚ್ಚವನು ಇಜಿಂದ ಚಿಕ್ಕ ಆಪನೆ ನಿಜ ಬರೀ ಪೈ ನಾನು ಉಳ್ಪೋದ್ನಿಗೆ ಓಕೆನಾ ಪ್ರತೀಕ್ಷಕ್ಕ ಅಲ್ಪ ದಾಂಡ್ ಗೈಸ್ ಒನಸು ಪುರಾದ ಐಸ್ ಕ್ರೀಮ್ ಪುರ ತಿಂದದ ಇತ್ತೆ ಮುಲ್ಪಡೆ ಎಂಕ್ಲ ಏರು ಮಾಮಿನ ಅಮ್ಮನೆಲ್ಲುಂಡು ಅಂಚ ಅಡಿಗೆ ಪೋನೆಲ್ಲ ನಡ್ತಾ ಹೋಗುನು ಅಲ್ಪೋದಂಡು ಎದುರು ನಡ್ತಾ ಹೋಗಿ ಪೋನಲ್ಲ ಹಚ್ಚಿಂಡು ಹಚ್ಚಕ್ಕೆ ಅವು ಆಪುಚಿ ಬಲೆ ಪೋಯಿ ಆಂಡಿ ಎತ್ತೇನು ಇನ್ನಲ್ಲ ಆಳ್ಪಚ್ಚಿ ಒಂಜಿ ಪೆತ್ತನ್ನು ಕಟ್ತೀರು ಅಂಡ ಮುಳಿ ಪೂಜಾರ ಅಕ್ಲು ಆರು ಅನ್ನಿ ಪಿದೈ ಹಿಡಿಪು ಅರ ವೈಫು ಮುಳು ಅರಮ್ಮನೆಲ್ಲ ಲಿಪ್ಪು ಅಂಚ ಹಿಂದುವೆ ಇಲ್ಲ ಸಿಂಕ್ಲ ಇತ್ತೇರಿ ಚೈನಾತ್ರಿ ಬಚ್ಚಿದ್ಕೊಂಡು ಅಕ್ಕನಕ್ಕೆಲ್ಲ ಬತ್ತಿರು ಬುಕ್ಕ ಆರು ಮಾಮಿಲ್ಲ ತಂದರಿಯರೆ ಎಂದು ಪಿರಪ ಇರಬೇದ್ರಾಗ ಅಂಚ ಓಕೆ ಗೈಸ್ ಬಾಯ್